ಇದು ಹೌಸ್ಫುಲ್ ಆಗ್ಬಿಡೋದು. One of the greatest movie panand panoli da pand onji first malla credit point na po direct panda Lanchu Lal da pand ar onji it malla sadhane madidare itedde movie Thuminad da onji daivaradhanada bagge daivonu ತೆರತಮಿತ ತೋಜಾವಂದೆ ಎಂಚ ಅವೇನು ಒಂಜಿ ತೋಜಾವಲಿ ಮೆರೆಪಾವಲಿ ಪಣಪಿನ ಒಂಜಿ ಎಡ್ಡೆ ಮೂವಿ ನೆಟ್ ಕೊಡ್ತೇವೆ ಒಂಜಿ ಎಡ್ಡೆ ಸಂದೇಶ ಎಡ್ಡೆ ಕೆಲಸ ಮಲ್ತನೆ ಎಡ್ಡೆನೇ ಆಪುಂಡು ದೈವ ಎಡ್ಡೆನೇ ಮಲ್ಪುಂಡು ಪಣಪಿನ ಒಂಜಿ ಎಡ್ಡೆ ಒಂಜಿ ಸಂದೇಶನ ಜನಕ್ಲೆ ಕೊಡ್ತೇವೆ ಅಂಚಾದಪ್ಪನಾಗ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ನೆಟ್ ಬಾರಿ ಪೊರ್ಲುಡು ಮೂಡು ಬೈದಂಗೆ ಎನ್ನಲೆಕ್ಕೋಡು ಒಂಜಿ ಈ ವರ್ಷದ 2026 ಒಂಜಿ ಬಾರಿ ಹಿಟ್ ಮೂವಿ ಅಂತ ತೋಜುಂಡು ತುಳುತ ನೆಟ್ ಅಂಚಾದಪ್ಪನಾಗ ನನಾತ್ ಶೋ ದುಬೈಡ್ ಬರ್ರೆ ಉಂಡು ಸೊ ಆಲ್ ದ ಬೆಸ್ಟ್ ಟೀಮ್ ದಕ್ಲೆಗ್ ನನಾತ್ ಎಡ್ಡೆ ಪ್ರದರ್ಶನ ಪೂರ ಆವಡು ಡೆಫಿನೆಟ್ಲಿ ನನಾತ್ ಜನಕ್ಕುಲು ಬತ್ತದೈತೆ ತೂಪೇರು ಮೂವಿನಿ ಥ್ಯಾಂಕ್ ಯು ಸೋ ಮಚ್ ಮೂವಿದ ಬಗ್ಗೆ ಬಂದ್ರೆ ಅಣ್ಣ ಮಸ್ತ್ ಸೂಪರ್ ಮೂವಿ ಒಂಜಿ ಎಮೋಷನಲ್ ಕನೆಕ್ಟೆಡ್ ಐ ಥಿಂಕ್ ಪೂರಗ್ಲ ತೋಡಾಯ್ನ ಎಂಕ್ಲ ಇತ್ತೆ ಪಿದೇವ್ರದ್ದು ಪಿದೇವ್ರು ಬರ್ಪಿನಿ ಏಳ್ ಕಡಲ್ ದಾಟದ್ ಬರ್ಪಿನಿ ಆ ಕರಿಗಂಧ ಪಸೊಂದೆ ಆ ಅಪ್ಪೆನಗ್ಲೆ ಆ ದೈವ ದೇವರೇ ಎಂಕಲಿಗೆ ತೋಜ ನೆಟೆಡ್ದು ಫಸ್ಟ್ಗು ಎಂಕ್ಲು ಊರು ಪೋಂಡಲ ಫಸ್ಟ್ ನಮ್ಮ ದೇವದೇ ನಡೆಗೆ ಪೋಪಿನಿ ಅಗ್ಲೇ ನಮಕ್ ತಾದಿ ತೋಜ ಸೊ ಒಂದು ಮೂವಿ ಒಂಜಿ ಜಸ್ಟ್ ಒಂಜಿ ಗಂಧನ್ ಪತ್ತೊಂದು ಏತೆ ಎಡ್ಡೆ ಎಂಕಲ್ಲ ದೈವದ ಬಗ್ಗೆ ಪಂತೆ ಪಂಡ ಮಸ್ತ್ ಖುಷಿಲ ಆಪುಂಡು ಇಂಚಿನ ಮೂವಿ ಮಸ್ತ್ ಬರೋಡು ಬಕ್ಕ ಲಂಚು ಲಾಲ್ ಸರ್ಗ್ ನಾನು ಹ್ಯಾಟ್ಸ್ ಆಫ್ ಮನ್ಪೆ ನೆಪಂಡ ಇಂಚಿನ ಮೂವಿ ಪ್ರೊಡ್ಯೂಸ್ ಮಲ್ಪರೆಗ್ ಈಸಿ ಆಗ್ತದೆ ಯಾಕಂಡ ಕಾಂತಾರ ಬತ್ತಂಡು ಅವೆಡ್ ಬಕ್ಕ ಮಸ್ತ್ ಕೆಲ ಮೂವಿ ಬತ್ತದು ಒಂದು ಮೂವಿಡು ಖಾಲಿ ಒಂಜಿ ಗಂಧನ್ ಪತ್ತೊಂದು ಎಂಕಲ್ನ ದೇವರೆಡ ಏತ್ ಶಕ್ತಿ ಉಂಡು ಪಂದು ತೋಜಾದಿನ ಉಂಡತ ರಿಯಲಿ ಹ್ಯಾಟ್ಸ್ ಆಫ್ ಆ್ಯಂಡ್ ಹೋಲ್ ಟೀಮ್ ಇಟ್ಸ್ ಸೂಪರ್ ಎಂಕಲಿಗೆ ಆ್ಯಕ್ಚುಲಿ ಮೂವಿನ ತೂಯಿಲಕ್ಕ ಆತಿಜಿ ಎಂಕಲ್ಲನೇ ಎರ್ನಾನ ಒಂಜಿ ಸ್ಟೋರಿ ತೂಯಿಲಕ್ಕ ಆತಿದ್ ಮಸ್ತ್ ಬಾರ್ಲಾಯ್ಕಿತ್ತು ಕಾಮಿಡಿ ಮೂವಿ ತೂದು ವೆರಿ ಚೇಂಜ್ ವೆರಿ ವೆಲ್ ಡೈರೆಕ್ಟೆಡ್ ಮೂವಿ ಭಾರಿ ಶೋಕ ಅದನ್ನು ಮಾತೆಲ್ಲ ತೋಡಾಯಿನ ಪಿಕ್ಚರ್ ಸ್ಪೆಷಲಿ ನಮ್ಮ ತುಳುನಾಡದಲ್ಲಿ ಈ ಪಿಕ್ಚರ್ನ ಅಗತ್ಯ ತೂಡು ಯಾಕಂಡ ದೈವದೇವರ ಮಿತ್ತದ ಕಾರ್ಣಿಕದ ವಿಷಯ ಮಸ್ತ್ ಜನಕ್ಕಿಂತ ಗೊತ್ತಿಜ್ಜಿ ಅಂಚೆ ನೆಟ್ಟಾದ್ರ ಈ ಪಿಕ್ಚರ್ ತೂದಾಣ್ಲ ಒಂತ ರಿಯಲೈಸೇಷನ್ ಬರೋಡು ಎನ್ನುವೆ ಐಕ್ ಮಾತ ತುಳುನಾಡದ ಮಾತ ದೈವದೇವರ ಐಕ್ಲಿಗೆ ಸಹಕಾರ ಉಳಿದಕ್ಲೆ ಎಡ್ಡೆ ಮನಸ್ಸು ಕೊದ್ದು ಈ ಪಿಕ್ಚರ್ನವರ ತೂಪಿ ಲೆಕ್ಕ ಅಕ್ಲ ಅನುಗ್ರಹ ಮಲ್ಪಡಂದು ಎನ್ನ ಒಂಜಿ ಆಸೆ ಮೂವಿ ಮಸ್ತ್ ಎಡ್ಡೆ ಎತ್ತೋ ಸಲ ಗೂಸ್ ಬಂಬತ್ತಿನೆಲ್ಲ ಉಂಡು ಪೋಡಿದ ಅಲ್ಕದ ಪೋಡಿದೆಲ್ಲ ಉಂಡು ಟ್ವಿಸ್ಟ್ ಮಿತ್ತ ಟ್ವಿಸ್ಟ್ ವೆರಿ ನೈಸ್ ಮಸ್ತ್ ತೂತ ತುಳು ಪಿಕ್ಚರ್ ಒಂದು ಮಸ್ತ್ ಲೈಕ್ ದೇವದ ಬಗ್ಗೆ ಪರ ಮಸ್ತ್ ನಂಬಿಕೆ ಬರಂದಕ್ಲಿಲ್ಲ ನಂಬಿಕೆ ಬರ್ಪಿಲ್ಲಕ ಎಲ್ಲ ನಂಬಿಕೆ ದೀವೋಡಿ ಅಂಚೆ ಇತ್ತು. ನಮಸ್ಕಾರ ಕಟ್ಟೆಮಾರ್ ಸುರುಕೆ ಒಂಜಿ ದವನಗ ಯಾನೊಂಜಿ 2-3 ಸೀನ್ ತುನಗ ಹಿಂಗೆ ಮೈತ್ ರೋಮಾಂಚರು ಲಕ್ಕ ದವನಗ ಕಾಲಿಗೆ ಆ ಗಗ್ಗರ ಶಬ್ದ ಬೋಲ್ಯದ ನೆಟ್ಟು ಒಂಜಿ ಪಿಕ್ಚರ್ ಮನ್ಮನಲ್ಲಿ ಒಂಜಿ ಬನ್ನಗ ನೀಕು ಕೋಲ ನೇಮ ತೋಚ್ಪಾಡು ಒಂದು ಆಲೆಜ್ಜಿ ತೋಚ್ಪಾವಂದೇನೆ ಆ ಒಂಜಿ ಬೂಲ್ಯದ ಸಬ್ಜೆಕ್ಟ್ ಮಲ್ತು ಪತ್ತೊಂದು ಮಲ್ತಿನ ಒಂಜಿ ನಿಜವಲ್ಲ ಒಂಜಿ ಡೈರೆಕ್ಟರ್ ಗಾಡು ಆ ಥರ ಬರಿತಿನರೆಗೆ ಆ್ಯಂಡ್ ಈ ಒಂದು ಆ್ಯಕ್ಟರ್ಸ್ ನಕಲು JP ತುಮಿನಾಡು ಆರು ಕಾಮಿಡಿಗಳಲ್ಲಿ ಸೀರಿಯಸ್ ನೆಗೆಟಿವ್ ರೋಲ್ಗಳ ಆ್ಯಂಡ್ ಫಸ್ಟ್ ಟೈಮ್ ಲಂಚ್ ಲಾಲ್ ಸರ್ ತೂಪುನು ಆ್ಯಸ್ ಅ ಆ್ಯಕ್ಟರ್ ಒಂಜಿ ಓಲ್ಲಾರ್ ಫಸ್ಟ್ ಟೈಮ್ ಮಲ್ಪನ ಬಂದ ಗೊತ್ತೇ ಒಂಜಿ ಮನೆಗೆ ಲೈಕ್ ಆತ್ ಎಕ್ಸ್ಪೀರಿಯನ್ಸ್ಡ್ ಸ್ವರಾಜ್ ಪನಡುಂದಾಲೇಜ್ ಬಿಕಾಸ್ ಈಸ್ ಅ ಬಾರ್ನ್ ಆ್ಯಕ್ಟರ್ ಒಂದು ಟೋಟಲಿ ಬಾರ್ನ್ ಬಂದಾಂಡ ತುಳುನಾಡು ಉಪ್ಪುನಂಚಿನ ಪ್ರತಿಯೊರಿಲ್ಲ ಈ ಮೂವಿ ತೂವೋಡು ದಾಯ ತೂವೋಡು ಬಂದಾಗ ನಮಗೋಸ್ಕರ ನಮ್ಮ ಸಂಸ್ಕೃತಿನ ಓರಿಪವಡು ಅಪ್ಪಗೆ ಈ ಜೋಕ್ಲೆಗೆ ದೈವ ಶಕ್ತಿದಾದೊಂಡು ನಮ್ಮ ತುಳುನಾಡು ಸಂಸ್ಕೃತಿ ಎಂಜಿನ ತೋಜ್ಪನ ಸಬ್ಜೆಕ್ಟ್ ನಿಂತ ಕಟ್ಟೆಮಾರ್ ದಮಲ್ತದ ಪೂರ ತುಳುನಾಡು ಒಂಜಿ ವಿನಂತಿ
ಈ ಮೂವಿನ ನಿಖಲ್ ಮಾತ್ರ ಜೋಕ್ಲಿಗೆ ಕುಟುಂಬ ಸಮೇತ ಬತ್ತು ತೂಲೆ ಈ ಮೂವಿನ ಗೆಂದಾಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಸೊಕ್ಕದ ಪಿಕ್ಚರ್ ಮಾರು ಒಂಜಿ ಇರೆ ಗಂಧನ್ ಪಸೊಂದು ಇಡೀ ಪಿಕ್ಚರ್ ತೆರ್ಪಂಡು ಒಂಜಿ ದೈವ ದೇವರ ಗಂಧ ಪ್ರಸಾದ ಗೆದ್ದು ಒಂಜಿ ಮಾತೋಂಡ ಮಾತೆರೆಲ್ಲ ಗೊತ್ತುಂಡು ಅವೇನು ಪತ್ತೊಂದು ಒಂಜಿ ಕಾಲು ಒಂಜಿ ಇರೆ ಪಸೊಂದು ಇಡೀ ಪಿಕ್ಚರ್ ಮಲ್ದೇರು ಬಾರಿ ಸೊಕ್ಕ ಮಲ್ದೇರು ಇಂಚಿದ ಪಿಕ್ಚರ್ ಮಾತೆರೆಲ್ಲ ತೂಡು ಆಕ್ಟಿಂಗ್ ಪಂಡ್ರೆ ಮೇರೆ ನಮ್ಮ ಸ್ವರಾಜ್ ಶೆಟ್ಟಿ ಬೊಕ್ಕ ನಮ್ಮ ಅವು ಜವಣಿಯರು ಪೂರ ಗೊತ್ತಿದೆ ಆಯ್ತ ಡೈರೆಕ್ಷನ್ ಕತೆ ಪೂರ ಬರೆದಾರೆ ಧರ್ನಪುರ ಅಕ್ಕನ ಟೀಮ್ ಉಂಟು ಮಲ್ಲ ಹೆಂಗೆ ಪೂರಾಗಲಿ ಗುರ್ತೈತ್ನಾಗಲಿ ಪೂರಾಗಿಲ್ಲ ಟೀಮ್ ಕರಗಸ್ಪಂಡು ದುಂಬು ಬಾರಿ ಫೇಮಸ್ ಆಗಿ ಅಕ್ಕಲು ಒಂದು ಪಿಕ್ಚರ್ ಮಾತ್ರ ಬಾರಿ ಖುಷಿ ಮಾರೆ ನಮ್ಮ ಪಿಕ್ಚರ್ ತೂಡು ಪೂರಾಗ್ಲ ಬರೋಡು ಹಿಟ್ ಮತ್ತು ಪೂರ ಒಂದು ನೆಕ್ಸ್ಟ್ ಲೆವೆಲ್ ಪೂರ ಆಕ್ಟರ್ ನಕ್ಲೆ ಕಾವಡು ಡೈರೆಕ್ಟರ್ ನಕ್ಲೆ ಕಾವಡು ಪ್ರೊಡ್ಯೂಸರ್ ನಕ್ಲೆ ಕಾವಡು ಒಂಜಿ ಹೊಸ ಬೆಂಚ್ ಮಾರ್ಕ್ ಸೆಟ್ ಮಾಡ್ತಿಲೆಕ್ಕ ಆತನು. ಓಕೆ ದಾಯಪಂಡ ಒಂದು ಎಂಕುಲು ಮಲಯಾಳಂ ಹೊಡ್ತು ಒಂದಿತ್ತ ಕನ್ನಡ ಹೊಡ್ತು ಒಂದಿತ್ತ ಈ ತುಳುಕುಲ ಈ ಲೆವೆಲ್ದ ಪಿಕ್ಚರ್ ಬತ್ತು ನಂದು ಒಂಜಿ ಪೂವಾಂಡ್ ಡಿಟೇಲ್ಡ್ ಸ್ಟೋರಿ ಎಂಚ ಆಡಿಯನ್ಸ್ ಪತ್ತು ದೀಪುನು ಲಿಮಿಟೆಡ್ ಆರ್ಟಿಸ್ಟ್ ಏತು ಬೋಡ ಆತೆ ಕಾಮಿಡಿ ಒಂದೇನು ಪೂರ ತೂನಾಗೊಂಡಾತ ಎಂಚಿನ ಹೈಪ್ ಇತ್ತಂಡು ಊರುಡು ಆತು ಹಿಟ್ ಆತಂಡು ಇನ್ನು ಯಾವ ಪ್ರೂವ್ ಆಂಡ್ ಮೂಲ ಸೊ ಜನಕ್ಕಲ್ ಮಸ್ತ್ ಎಂಜಾಯ್ ಮಾಡ್ತೀರಿ ಎಂಕ್ಲಂತೂ ಟಾಪ್ ಲೆವೆಲ್ ಎಂಜಾಯ್ ಮಾಡ್ತಾ ಡಿಟೇಲ್ಡ್ ಆದ ಆಕ್ಟಿಂಗ್ ಇತ್ತಂಡು ಮಸ್ತ್ ಟೈಮ್ಗೆ ತಂದಿಪ್ಪೇರ ಈ ಶೂಟಿಂಗ್ ಪೂರ ದಯಪಂಡ ಸ್ಟೋರಿ ಸಿಲೆಕ್ಷನ್ ಆವಡ್ದು ಅದು ಅವ್ನು ಎಂಕ್ ವರ್ಡ್ಸೇ ಬರೋಂದಿಜ್ಜೆ ದಯಪಂಡ ತುಳುಟು ರೇರ್ಲಿ ಇಂಚ ತೂಪುನದ ನನ್ನಲ್ಲ ಆತ್ ಶೋ ಆವಡು UAD ನನ್ನ ನೆಕ್ಸ್ಟ್ ವಾರೋಡು ಬರ್ಪುನ ವಾರೋಡು ಥಿಯೇಟರ್ಡು ಶೋ ಆವಡು ಒಂದು ಕನ್ನಡ ಒಡ್ಲ ಆವಡು ಎನ್ನ ಅಂದಾಜು ಕನ್ನಡ ಇಟ್ಲು ಶೂಟಿಂಗ್ ಆದಿಪ್ಪು ಒಂದು ಅವ್ರು ರಿಲೀಸ್ ಮಲ್ಪುನಾಗ ಗೊತ್ತಾವ ಎದುರು ಬಟ್ ಕನ್ನಡ ಅಂಡ ಕರ್ನಾಟಕ ಲೆವೆಲ್ಡ್ ಈ ಪಿಕ್ಚರ್ ಅಂತೂ ಪೇರು ಸೂಪರ್ ಸೋತ ಲೆಕ್ಕದ ಒಂದು ಸೂಪರ್ ಹಿಟ್ ಆಪು ದೈಟ್ ದಾಲ ಡೌಟೇಜ್. ಥ್ಯಾಂಕ್ ಯು ವೆರಿ ಮಚ್ ಇಂಚಿನ ಪಿಕ್ಚರ್ ಹೇಗೆ ಮತ್ತನ್ನ ಮಾತಾಡಕ್ಕೆ ನಿಜವಾದ ಕಟ್ಟೆಮಾರ್ ಸಿನಿಮಾದ ಬಗ್ಗೆ ಪರುಣೆ ದಯಪಂಡ ರಡ್ಡು ಜನ ಸೇರಿದು ಮಲ್ತಿನ ಅಂಚಿನ ಒಂದು ಡೈರೆಕ್ಷನ್ ನಮ್ಮ ರಕ್ಷಿತ್ ಗಾಣಿಗ ಬೊಕ್ಕ ಸಚಿನ್ ಕಟ್ಲ ಬಾರಿ ಶೋಕದ ಸ್ಕ್ರೀನ್ ಪ್ಲೇ ಒಲ್ಪಲ ನಮಕ್ ಬೋರ್ ಆತಿಸಿ ಬೊಕ್ಕಲ ಕಾರ್ತಿಕ್ ಮುಲ್ಕಿ ಅರ್ನ BGM ಅಂತೂ ನೆಕ್ಸ್ಟ್ ಲೆವೆಲ್ ಆಗ್ತದೆ ಮಾತಾಡಲ್ಲ ದೇವ್ರ ರೆಡ್ಡೆ ಮಲ್ಪಡು ಅವು ಅತ್ತಂದೆ ದೈವಾರಾಧನೆಗೆ ಒವೇ ರೀತಿ ಒಂದು ಧಕ್ಕೆ ಬರಂದೆ ಖಾಲಿ ಒಂಜಿರೆ ಗಂಧನ್ ಪತ್ತೊಂದು ಸಿನಿಮಾ ಮಲ್ತಿನ ನಿಜವಾದ್ಲ ಒಂದು ಗ್ರೇಟ್ ಆಗ್ತದೆ ಅಂಚೆನೆ ಇಡೀ ತಂಡದಾದುಂಡ ಮುಕ್ಕಲೆಡ್ ನನಲಾತ ನನ್ನ ಇಂಚಿನ ಎಡ್ಡೆ ಸಿನಿಮಾ ಬರೋಣ ಎಂಕುಲ್ ಬಯಕುವ ಮಾತಾಡಕ್ಕೆ ಎಡ್ಡೆ ಹೊಡು ಸ್ವಲ್ಪ ಮೇಲೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಭಾಷೆ ನಮ್ಮ ಆಚಾರ ನಮ್ಮ ಸಂಪ್ರದಾಯ ಇಂದು ಮಾತ ಈ ಒಂದು ಸಿನಿಮಾಟು ಬಹಳ ಅದ್ಭುತವಾದ ಮಲ್ತೀರಿ ತುಳು ಸಿನಿಮಾತ ಒಂಜಿ ಹೊಸ ಆಯಾಮಗು ಹೊಸ ಒಂಜಿ ಪದ್ಯ ತಿಳ್ತೀರಿ ನನ್ನ ತುಂಬುಗು ಇಂಚಿನವೇ ಸಿನಿಮಾನು ನಮ್ಮ ತುಳುನಾಡಿನ ತುಳುವೇರು ಐನು ತೂಡು ಐಟ್ಲ ಆ ಶಿವದೂತ ಗುಳಿಗೆ ಮಾತನ ಆರು ಭಾಳ ಪೊರ್ಲುಟೆ ಮಲ್ತೀರಿ ಅವೇ ರೀತಿ JP ತುಮಿನಾಡ್ ಆರಿನಲ್ಲ ಆ ಒಂಜಿ ಕಲಾ ಚಾತುರ್ಯನ್ನು ತೋರಿಸ್ಪತ್ತೀರಿ ಸಿನಿಮಾಟೋಗ್ರಫಿ ಎಂಚಿನ ಪೊರ್ಲುತ ನಮ್ಮ ತುಳುನಾಡಿನ ಸೀನ್ನೇ ಜನಕ್ಕೆ ತೋರಿಸ್ಪತ್ತೀರಿ ಸಿನಿಮಾ ಶುರುವಾಯಿ ನಡ್ಪಟ್ಟು ಕಡೆ ಮುಟ್ಟಲ್ಲ ಏರೆಗಲ ದಾಯ್ತಾಪುಂಡು ಒಂಜಿ ಆತುರ ಕಾತೊಂದಿತ್ತೀರಿ ಪೊರ್ಲುತ ಒಂಜಿ ಕ್ಲೈಮ್ಯಾಕ್ಸ್ ತುಳುನಾಡಿಗೆ ಈ ಒಂಜಿ ಸಿನಿಮಾ ತಂಡ ಒಂಜಿ ಸಂದೇಶವನ್ನು ಕೊಡ್ತಂಡು ದುಬೈಟ್ ತುಳುನಾಡುತ್ತ ಒಂಜಿ ಸಿನಿಮಾ ವಾರೀತಿ ಒಂಜಿ ಆಪುಂಡು ಪಂಪನಿಗೆ ಇನಿ ಮುಳ್ಪ ಸೇರ್ನಂಚಿನ ಪ್ರೇಕ್ಷಕರು ಬುಕ್ಕ ಆ ಒಂಜಿ ಹರ್ಷೋದ್ಗಾರ ಇಂದು ಊರುಟಿತ್ತನ ತುಳು ಸಿನಿಮಾ ಗೆಂದ್ಯರ ದುಬೈತ ಒಂಜಿ ಸಿನಿಮಾ ಸಾಕ್ಷಿ ಆಪುಂಡು ಪಂಡಕ್ಕೆ ಇನಿತ ಈ ಒಂಜಿ ಪ್ರದರ್ಶನ ಆಯ್ನೆಂದೇ ಸಾಕ್ಷಿ ಸಿನಿಮಾ ತಂಡತ ಮಾತೆರೆಗಲ ಗಲ್ಫ್ ನಾಡುತ್ತ ಸಮಸ್ತ ತುಳುವೇರ್ನ ಪರವಾತ್ ಮಲ್ಲ ಒಂಜಿ ಸಲ್ಯೂಟ್ ದಾಯಗ ಪಂಟ ನನ್ನ ದುಂಬಗಲ ನಮ್ಮ ಇಂಚಿನವೇ ಒಂಜಿ ಸಿನಿಮಾ ಬರೋಡು ನಮ್ಮ ತುಳು ಭಾಷೆ ಹೊರಿಯೋಡು 2000 ವರ್ಷದ ದುಂಬುತ ನಮ್ಮ ತುಳು ಭಾಷೆ ನನ್ನ ದುಂಬಗ 2000 ಇನ್ನೂದು 1000 ವರ್ಷಲಾವು ಅಂಚನೆ ಬುಳೆವಂತ ಪೋಪುಂಡು ಐಕ್ ಇಂಚಿನವೇ ಸಿನಿಮಾ ಬರೋಡು ನಮಕ್ ಒವ್ವೋ ಒಂಜಿ ಕಾಟಾಚಾರತ ಸಿನಿಮಾ ಪೋಡ್ಚಿ ಇಂದುವೇ ರೀತಿ ಸಿನಿಮಾ ನಮಕ್ ಬರೋಡು ಅಂತ ಏನು ಮಾತಾ ತುಳು ನಿರ್ಮಾಪಕರಿಗೆ ತುಳು ನಿರ್ದೇಶಕರಿಗೆ ತುಳು ಕಲಾವಿದರಿಗೆ ದುಬೈ ಸಂದೇಶ ಕೊರಂತುಳ್ಳೆ ತುಳುನಾಡುತ್ತ ಇಂಚಿನ ಸಿನಿಮಾ ಬತ್ತುಂಟ ಅವು ಗೆಂದುಂಡು ಅವು ಶತದಿನೋತ್ಸವ ತೋಜುಂಡು ವಿಶ್ವವ್ಯಾಪಿ ಆಪುಂಡು ಬಾರಿ ಪೊರ್ಲುಟೆ ಮಾತೇರು ಕರಾವಳಿ ಕಸಿನ್ಸ್ ನಿಗ್ಲೇನ ಈ ಕೆಲಸಗೂ ನಿಗ್ಲೆಗಳನ್ನ ಒಂಜಿ ಸಲ್ಯೂಟ್ ದೇವರ ಟೇಮಪಾಡು ಸೂಪರ್ ಮೂವಿ ಮಸ್ತ್ ಸೂಪರ್ ಮೂವಿ ಮಸ್ಟ್ ವಾಚ್ and thank you all the team
ದುಬೈಯಲ್ಲಿ ಅರೇಂಜ್ ಮಾಡಿದ್ದಕ್ಕೆ. ಸ್ಟೋರಿ ಯಾವ ರೈಟಿಂಗ್ ಪೂರ ಮಸ್ತ್ ಆಗಿತ್ತಂಡ್ ಆಲ್ ದಿ ಬೆಸ್ಟ್ ಕಟ್ಟೆಮಾರ್ ಒಂದು ಒಂಜಿರ ಗಂಧದ ಒಂಜಿ ಇಂಪಾರ್ಟೆನ್ಸ್ ಈ ತೊಂಡು ಪಂದ ನೆಟ್ ನಮಗೆ ಗೊತ್ತಾಂಡು ಕ್ಲಿಯರ್ ಆಗುತ್ತೆ. ಮೂವಿ ಅಡ್ಡತ್ತಲ್ಲ ಸೂಪರ್ ಇತ್ತು ಮೂವಿ. ಇಷ್ಟ ಅಂಡ್ ಅದು ಇಷ್ಟ ಅಂಡ್ ಫೈಟಿಂಗ್ ಫೈಟಿಂಗ್ ಇಷ್ಟ ಓಕೆ ದೈವದ ಬಗ್ಗೆ ಗೊತ್ತಾಂಡ ಓಕೆ ಥ್ಯಾಂಕ್ ಯು. ಒಂಜಿ ತುಳು ಮಾಡಿ ಒಂಜಿ ಚೇಂಜಸ್ ಬೋಡಿತ್ತು ಯಾರಿ ಎಡ್ಡೆ ಚೇಂಜಸ್ ಇಂಚಲ್ ನನಲ್ ಬತ್ತನ ಎಡ್ಡೆ ನನಲ್ ಇಂಪ್ರೂವ್ ಆಡ ನನಲ್. ಥ್ಯಾಂಕ್ ಯು. ನಮಸ್ಕಾರ. ಪಿಕ್ಚರ್ ಬಾರಿ ಎಡ್ಡೆತ್ತು ಖುಷಿ ಅಂಡ್ ತೂದು ನಮ್ಮ ತುಳುನಾಡದ ದೈವದೇವರ ಒಂಜಿ ಕಾರಣಿಕ ನಂಗೆ ತೊಜಪದೇರು ಒಂಜಿ ಇರತ್ತ ಗಂಧದ ಮಾತ್ಮಲ್ಲ ತೊಜಪೇರು ಅಂಚದ ಮಸ್ತ್ ಖುಷಿ ಆಡು ಫ್ಯಾಮಿಲಿ ಮತ್ತು ತೂವಲ್ಲಿ ಪಿಕ್ಚರ್. ಓಕೆ ಸೂಪರ್ ಮಂತ್ರ ದೇವತೆನ ಒಂಜಿ ಚಮತ್ಕಾರನ ತುಯ್ಯ ನಮ್ಮ ಬಾರಿ ಖುಷಿ ಉಂಡು. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಎಡ್ಡೆ ಉಂಡು ಫಿಲ್ಮ್ ನನ್ನವರೆಲ್ಲ ತೂಪುನ ಚಾನ್ಸ್ ಉಂಡು. ತುಂಬಾ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಸೊ ಮಚ್. ನಮಸ್ಕಾರ ಉಂಡು ಮಾತೆರೆಗ್ಲ. ಫಸ್ಟ್ ಆಫ್ ಆಲ್ ಯಾನ್ ಥ್ಯಾಂಕ್ ಮನ್ಪೆಟ್ ರಕ್ಷಿತ್ ಗಾಣಿಗ ಸರ್ನ ಟೀಮ್ ಬೊಕ ಆ್ಯಕ್ಟಿಂಗ್ ಮಾತೆನ ಸೂಪರ್ ಆತುನ್ ಆನ್ ಟಾಪ್ ನಾಚ್. ಬೊಕ ಒಂದು ಮೂವಿದ ಜೋ ಮೆಸೇಜ್ ಉಂಡತೆ ಮಸ್ತ್ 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 ಪಂಡ ಮಸ್ತ್ ಹಾರ್ಟ್ ವಾರ್ಮಿಂಗ್ ಪಂಡ ಜನಕ್ಲೆಗಿಂಚ ತೆರಿಯ ಅವೇರ್ಕಿ ಏನ ದೈವ ಏನ ದೈವದ ಪವರ್ ಏನ ಇತ್ತೆದ ಎನ್ನ ಜನ್ರೇಷನ್ಗೂ ಇತ್ತೆ ಕಿನ್ಯ ಕಿನ್ಯ ಜೋಕುಲು ಏರು ಮುಲ್ಪನೆ ಪುಟ್ಟಿದೇರಿ ಬೊಂಬೆ ಡಿಪ್ಪುವೇರು ಓವ ದೇಶ ಡಿಪ್ಪುವೇರು ಅಗ್ಲೆಗ್ ದೈವ ಪಂಡ ಏನ ಅಂದು ಜಾಸ್ತಿ ಗೊತ್ತುಜಿ. ಐಕೆ ಒಂದು ಇಂಚ ಮೂವಿ ಈದ್ ಸಿಂಪಲ್ ಆದ್ ಮಸ್ತ್ ಬ್ಯೂಟಿಫುಲಿ ಆದ್ ಕನ್ಪಾದೇರು ಅವು ಮೆಸೇಜ್ ಕೊರ್ಪುಂಡು ಕಿ ದೈವದ ಪವರ್ ಪಂಡ ಈರ್ ಏತ್ಲ ಮಲ್ಲ ಜನ ಅವಲಿಗೆ ಬಟ್ ದೈವದ ಎದುರು ಈರ್ ಮಾತೆ ಪಂಡ ಈಕ್ವಲಿ ಇಪ್ಪಾರ್ ಕಿನ್ಯ ಇಪ್ಪಾರ್ ಬಟ್ ಅವು ಒಂಜಿ ಮೆಸೇಜ್ ಇಪ್ಪುಂಡು. ಬೊಕ ಅಹಂಕಾರ ಈಸ್ ಲೈಕ್ ಮೋಸ್ಟ್ ಎನಿಮಿ ಆಫ್ ಯೋರ್ಸ್. ಸೊ ಐಟ್ ಆರ್ JP ತುಮ್ಮಿನಾಡ್ ಇರ್ ವಿಲ್ಲನ್ ಆದಿತ್ತೇರ್ ಆರು ಪಂಡ ಮಸ್ತ್ ದ್ವೇಷ ಇತ್ತಂಡು ಲೋಭ ಇತ್ತಂಡು ಲೈಕ್ ಪೂರ ಏನ ಅನ್ಪೇರ್ ಹಿಂದಿಡ್ ಬೂರ ವಿಕಾರ ಪನ್ಪೇರ್ ಜೋ ರಾವಣ್ ನೆಡಲ ಇತ್ತಂಡು ಐಕೆ ರಾಮ್ ದೇವೇರಾದ ಅನು ಆರು ಪಂಡ ಲೈಕ್ ಇಂಚ ಗೇಮ್ ಟ್ವಿಸ್ಟ್ ಬತ್ತನ್ ದೇವೇರೆ ನಂಬಿಯರ್ ಅಂಚ ರಾಮ್ ದೇವೇರ್ಲಕ ಅರ್ಲ ವಿಜಯ ಪಾಯೆ ರೈಟ್. ಹಿಂಗಿನ ಜೋಕ್ಲೆಗ್ ಅತಿ ಈದ್ ಸಿಂಪಲ್ ಆದ್ ಮೂವಿ ಮಂತೇರು ಅಗ್ಲೆಗ್ಲ ಅರ್ಥ ಆಪುನ್ ಅಗ್ಲೆಗ್ಲ ಗೊತ್ತಾಪುನ್ ಕಿ ನಮ್ಮನ ತುಳುನಾಡು ದೈವ ಉಂಡು ನಮ್ಮನ ಕುಟುಂಬದ ದೈವ ಉಂಡು ಜಾಗದ ದೈವ ಉಂಡು ಪೂರ ದೈವಲುಲ್ಲ ಅಂಡ್ ಒಂದಿಂಚ ಇಂಚ ಫಿಲ್ಮ್ ಕನಾಡ್ ಪೋರ್ ತುಳು ಸಿನಿಮಾ ಅಂಚ ಕಂಡಾನೆ ಜೋಕ್ಲೆ ಗೊತ್ತಾಪುನ್ ಬೊಕ್ಕ ಅಗುಲ್ ಮಸ್ತ್ ಇಂಟ್ರೆಸ್ಟ್ ಲದೆತ್ತು ಬೇರೆ. ಅಂಡ್ ಸ್ವರಾಜ್ ಶೆಟ್ಟಿನ ಯಾನ್ ಮಲ್ಲ ಫ್ಯಾನ್ ಅರ್ ಕಾಂತಾರ ಇಂಚ ಪರ್ಫಾರ್ಮ್ ಮಂದೇರ್ ಐತಾನೆ ಎಕ್ಸ್ಪೆಕ್ಟೇಷನ್ ಮತ್ತು ಮುಲ್ಪ ಬತ್ತೆತ್ತು ವರೆ ಎಲ್ಲೆಂಚ ಎಕ್ಸಾಮ್ ಉಂಡು ಅವೆನ್ ಬುಡ್ದು ಬೋದ ಸೊಲ್ಮೇಲೆ ಮಾತ್ರೆಗ್ಲ ಕಟ್ಟೆಮಾರ್ ಸಿನಿಮಾ ಪಂಡ ಮಸ್ತ್ ಪಂಡ ನೋ ವರ್ಡ್ಸ್ ಮೈಂಡ್ ಬ್ಲೋಯಿಂಗ್ ಇತ್ತುಂಡು. ಒಂದು ನಮ್ಮನ ಇತ್ತೆ ಪಂಡ ಇಂಚ ದೈವನ ಬಗ್ಗೆ ಪನ್ಪುನ ಬೊಕ ಜಾಸ್ತಿ ಅವೇನು ವೇಷ ಮತ ಪಾಡ್ದಲ ಶೋ ಮನ್ಪುನತ್ ಬೊಕ ಗಂಧದ VFX ಮಂದಿನ ಮಸ್ತ್ ಪೊರ್ಲಿತ್ತನ್ ಬೊಕ ಸ್ವರಾಜ್ ಶೆಟ್ಟಿ ಬೊಕ JP ತುಮ್ಮಿನಾಡ್ ಲಂಚು ಲಾಲ್ ಮಸ್ತ್ ಎಡ್ಡೆ ಆ್ಯಕ್ಟ್ ಮಂದೇರು ಬೊಕ ರಕ್ಷಿತ್ ಗಾಣಿಗಾಲ ಎಡ್ಡೆ ಡೈರೆಕ್ಟ್ ಮಂದೇರ್. ಸೊ ಥ್ಯಾಂಕ್ ಯು ಸೊಲ್ಮೇಲೆ. ಮೂವಿ ಆಕ್ಚುಲಿ ಬಾರಿ ಎಡ್ಡೆತ್ತಂಡು ದಾದಾಪನಾಗ ಎವ್ರಿ ಬ್ಲಿಂಕ್ ಒಂಜಿ ಟ್ವಿಸ್ಟ್ ಅಂಡ್ ಟ್ವಿಸ್ಟ್ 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 ಇತ್ತಂಡು. ಸೊ ಬಾರಿ ಲೈಕ್ ಕಾಣ್ತು ಯಾರೆ ಲೈಕ್ ಬೋರ್ ಪಂದ್ ಓಲ್ ಹಾಪುಜಿ ಸ್ಟಾರ್ಟಿಂಗ್ ಅಟ್ ಎಂಡ್ ಮುಟ್ಟ ಅವು ಇರನ್ನ ಒಂಜಿ ಎಂಗೇಜ್ ಆದ ಇದಿತ್ತಂಡು ಅಂಚ ನಮ್ಮ ಒಂಜಿ ಕೋಡ್ ಡೈಲಾಗ್ ದಾದಾಪನಾಗ ಮಾತೆರ್ಲ ಏರಾಂಡ ಒಂಜಿ ನಮ್ಮ ರಬ್ಬೆಡ್ ಒಣಸ್ ಪಾರ್ದು ಅಂತಂಡ ಒಣಸ್ ಮಾಡ್ಕೋಚ್ ಆತೆ. ಥ್ಯಾಂಕ್ ಯು. ಮೂವಿ ಈಸ್ ವೆರಿ ಬೆಸ್ಟ್. ಬೊಕ ಇಂಚಿನ ಮೂವಿ ನಮ್ಮನ ತುಳುನಾಡಿಗೂ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ಗೂ ಮಸ್ತ್ ಮಸ್ತ್ ಅದು ಬರೋಡು ಬೊಕ ದೈವದ ಇಚ್ಛೆ ಪೂರ ಮಾತಲ್ಲ ಎಡ್ಡೆ ಹಾಪುಂಡು. ಸೊ ಉಂಡು ಟೀಮ್ಗೂ ಮಸ್ತ್ ಆಲ್ ದ ಬೆಸ್ಟ್. ಬೊಕ ಎಂಕ್ಲೆಗ್ ಪಂಡ ಈ ಪರವುರುಡಿತ್ತಲ್ಲ ಇಂಚಿನ ಮೂವಿ ತೂವರ ತಿಕ್ಕುನಂದು ಎಂಕ್ಲೆಗೆ ಮಸ್ತ್ ಹ್ಯಾಪಿನೆಸ್ ಆಂದುಂಡು. ಸೊ ಫಾರ್ ಎವ್ರಿ ಒನ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ನಮಸ್ಕಾರ ಮಾತಾಡಗಳ ದುಬೈಡ್ എനിക്ക് ಮಸ್ತ್ ಖುಷಿ ಆವೊಂದುಂಡು ಸ್ಟಾರ್ ಗ್ಯಾಲರಿ 50 ಸಿನಿಮಾ ಮಂದಿರಡುಲ್ಲೆ ಕಟ್ಟೆಮಾರು ಏಪ ಬರ್ಪುಂಡು ಎಂಕುಲೆ ಕಾತೊಂದಿತ್ತ ಗೌತಮ್ಗೂ ಮಸ್ತ್ ಸರಿಗೆ ಏನಿತ್ತ ಏಪ ಡಿಸ್ಟ್ರಿಬ್ಯೂಷನ್ ನಿಕ್ಲೆ ಬರ್ಪುಂಡು ಅವೇ ಇನಿ ಎಡ್ಡೆ ಗಳಿಗೆ ಬತ್ತನ ಬರಡಿ ಶನಿವಾರದ ಈ ಒಂಜಿ ಕೆಲಸದ ಒತ್ತಡದ ನಡುಟ್ಲ ಬೈಯಡ್ ಬೇಲೆ ಬುಡ್ದು ಬರ್ತದೆ ಕಟ್ಟೆಮಾರು ತುಳು ಚಿತ್ರ ಈತು ಖುಷಿ ಆಂಡ್ ನಮ್ಮ ಊರ್ದ ವಿಶೇಷವಾದ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಅಂಚಿನ ನಾವು ಕೋಡ್ದ ಕಟ್ಟಾದಪ್ಪು ಊರ್ದ ಒಂಜಿ ಪ್ರತಿ ಒಂಜಿ ಕಥೆಯಲ್ಲ ಬಾರಿ ಶೋಕುಡ್ ಮಲ್ದೇರು ಸ್ವರಾಜ್ ಆದಪ್ಪು JP ಆದಪ್ಪು ಆ ಡಿರೆಕ್ಷನ್ ಆದಪ್ಪು ಸಚಿನ್ ಬೊಕ ಆ ಇರುವರ್ನ ಡಿರೆಕ್ಷನ್ ಮಸ್ತ್ ಶೋಕ್ ಬೈದನು ನನರಾತ್ ಎಡ್ಡೆ ರೀತಿಯ ಒಂದು ಮೂರ್ದು ಬರಡು ನೆಕ್ಸ್ಟ್ ವೀಕ್ ನನಲ ಉಂಡು ದುಬೈಡ್ ಮಾತಿರ್ಲ ಎಡ್ಡ ಆಡು. ಥ್ಯಾಂಕ್ ಯು ಸೊ ಮಚ್. ಮೂವಿ ಆ್ಯಕ್ಚುಲಿ ಸೂಪರ್ ಆಗಿತ್ತು. ನಾವು ದುಬೈಯಲ್ಲಿದ್ದು ನಮಗೆ ಈ ಮೂವಿ ನೋಡಲಿಕ್ಕೆ ಆಪರ್ಚುನಿಟಿ ಸಿಕ್ಕಿದ್ದು. ಸೊ ತುಂಬ ಥ್ಯಾಂಕ್ಸ್ ಹೇಳಬೇಕು.
ಅದಲ್ಲದೆ ಈ ಮೂವಿಯಲ್ಲಿರುವ ಒಂದು ಸ್ಪೆಷಲ್ ಸಂದೇಶ ಅಂದರೆ ನಾವು ಎಲ್ಲಿದ್ರೆ ಸಹ ಹೇಗಿದ್ರೆ ಸಹ ದೈವಗಳನ್ನು ಮರಿಬಾರ್ದು ಅಂತ ಈ ಪಾಯಿಂಟ್ ಹೇಳ್ತಾ ಇದ್ರು. ಸೊ ಈ ಮೂವಿಯ ಸಂದೇಶ ಅದೇ ಆಗಿತ್ತು. ನಮಗೆ ನಂಬಿಕೆ ಇಲ್ಲದಿದ್ರೂ ನಂಬಿಕೆಯನ್ನು ಭರಿಸುವ ಹಾಗೆ ಒಂದು ಮೆಸೇಜನ್ನು ಈ ಮೂವಿಯಲ್ಲಿ ಕೊಟ್ಟಿದ್ದಾರೆ. ಸೊ ರಿಯಲಿ ಅಪ್ರಿಷಿಯೇಟ್. ಸೊ ಇದು ನಮಗೆ ಒಂದು ಎಂತ ಹೇಳ್ತಾರೆ, ಪರೀಕ್ಷೆ ಅಥವಾ ಒಂದು ದೇವರ ಮೇಲೆ ನಂಬಿಕೆ ಬೇಕು, ದೈವದ ಮೇಲೆ ನಂಬಿಕೆ ಇರಬೇಕು ಎಂಬ ಒಂದು ಮೆಸೇಜನ್ನು ಈ ಮೂವಿಯ ಪ್ರಕಾರ ನಮಗೆ ತೋರಿಸಿಕೊಟ್ಟಿದ್ದಾರೆ. ಅಹಂಕಾರವನ್ನು ಇಟ್ಕೊಳ್ಬಾರ್ದು, ದೇವರ ಮೇಲೆ ಯಾವತ್ತು ನಂಬಿಕೆ ಇರಬೇಕು ಅಂತ ಹೇಳಿ ಈ ಮೂವಿಯ ಮೆಸೇಜ್ ಆಗಿತ್ತು. ಸೊ ಸೂಪರ್. ಥುಮಿನಾಡ್ ಮತ್ತು ಸ್ವರಾಜ್ ಶೆಟ್ಟಿ ಅವರ ಆ್ಯಕ್ಟಿಂಗ್ ಸೂಪರ್ ಆಗಿತ್ತು. ಸೊ ವೆರಿ ನೈಸ್ ಮೂವಿ. ಇನ್ನೂ ಸಹ ಈ ಥರ ಮೂವಿ ಬರಬೇಕು. ಸೊ ತುಳು ಮೂವಿಗೆ ನನಗೆ ಆ್ಯಕ್ಚುಲಿ ತುಳು ಮಾತಾಡಲಿಕ್ಕೆ ಸರಿ ಬರೋದಿಲ್ಲ, ಬಟ್ ನನಗೆ ಅರ್ಥ ಆಗ್ತದೆ. ಬಟ್ ಈ ಥರ ಮೂವಿ ಇನ್ನೂ ಸಹ ಬರಬೇಕು ಅಂತ ನಾನು ಕೇಳ್ಕೊಳ್ತೇನೆ. ಥ್ಯಾಂಕ್ ಯು. ಎಂಕೊಂದು ಮೂವಿದ ಕ್ಲೈಮ್ಯಾಕ್ಸ್ ಮಸ್ತ್ ಇಷ್ಟ ಅಂಡ್ ಆ್ಯಕ್ಚುಲಿ ದೇವೇರ್ನ ಅಂಕಲ್ ನಂಬಡ್ ನಮ್ಮಂದೆ ಉಪ್ಪಡು ಆ್ಯಂಡ್ ಅದು ಅಪ್ಪ ಎಂಕಲಿನ ಏಪಗ್ಲ ಕಾಪುವೆರಂದು ಒಂಜಿ ಮೆಸೇಜ್ ಲಾಸ್ಟ್ಗೆ ಪಂಡ ಎಂಕಲ್ ನಂಬುಜ ಅಂಡ ಎಂಕಲೇನು ನಂಬುಲೆಕ ಮಲ್ತದ ಎಂಕಲೇನು ಕಾಪುವೆರು ಬೊಕ ಎಂಕಲ್ ನಂಬುನಕಲ ಅಂಡ ಎಂಕಲ್ನ ಪಿರೋಡೆ ಉಂತದ್ದು ಎಂಕಲೇನು ಕಾಪುವೆರಂದು ಒಂದು ಮೆಸೇಜ್ ಅವು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಆ್ಯಕ್ಚುಲಿ ಒಂದು ಮೂವಿಡ್ ಒಂಜಿ ಚೂರ್ಲ ಕೋಲದ ಅವಡ್ ದಾದನ ಒಂಜಿ ಸೀನ್ಲೆ ಇಜ್ಜಿ ಆಂಡ ಆತ ಪರ್ಫೆಕ್ಟ್ ಅದು ಒಂದು ಪ್ರಾಜೆಕ್ಟ್ ಮಲ್ತೇರೆ ಎಂಕಲೇನ ದೈವದ ವಿಷಯಡ್ ಅವು ಮಸ್ತ್ ಇಷ್ಟ ಅಂಡ್ ಸುರುಕಾದ ಈ ಒಂಜಿ ಸಿನಿಮಾನು ಮೂಲು ಅರೇಂಜ್ ಮಲ್ತಿನ ಮಾತ ಮುಲ್ಪದ ಸ್ವಯಂ ಸೇವಕರಿಗೆ ಬಾರಿ ಒಂಜಿ ಇಂಕ್ಲ ಮಾತೇರ್ನಲ ಪ್ರವಾದ ಧನ್ಯವಾದರು. ಅಂಚನೆ ಬೊಕ್ಕೊಂಜಿ ವಿಷಯಡು ಬಂಡ ನಮ್ಮ ಇತ್ತದ ಒಂಜಿ ಸಿಚುವೇಶನ್ ತುಳುವೇರೆಗೆ ಸ್ಪೆಷಲಿ ಒಂಜಿ ಬೇಜಾರಾಪಿನ ವಿಷಯ ಬಂಡ ನಮ್ಮ ಆರಾಧ್ಯ ದೈವನು ಒಂಜಿ ಪಿಕ್ಚರ್ಡ್ ಕನನಗ ಅವು ಬಾಕಿದ ಊರುದಕ್ಕು ಅವೇನು ಒಂಜಿ ವ್ಯಂಗ್ಯವಾದ ತೂನಗ ಮಸ್ತ್ ಬೇಜಾರ ಹೊಂದಿತ್ತೇನೆ ಅಂಡ ಈ ಒಂಜಿ ಮೂವಿ ಇಂಚ ಮಲ್ತದೇರು ನಮ್ಮ ಒಂಜಿ ಆ ದೈವದ ಒಂಜಿ ಕೊಡಿನಾಡಿಟ್ಟು ಇತ್ತಿನಕ್ಲೆ ಗಂಡ ನಮಕೊಂಜಿ ಗೊತ್ತುಂಡು ದೈವಗು ಪಾರಿ ಪನ್ಪೇರು ಆ ಪಾರಿ ಪನ್ನಾಗ ದೈವ ಬೇತ ಕೋಡಿಡು ಉಪ್ಪುನು ಪಂಡ ಸತಪಾತಾಲ ಬುಡ್ಲೆ ಹಿಡಿದು ಆಕಾಶದ ಬುಡ್ಲೆ ಮನೆ ಮಂಚ ಅವಡಾವಲೆ. ಸೊ ಇತ್ತೆದ ನಮ್ಮ ಬಾಕಿದ ಮೂವಿಗೆ ಕಂಪೇರ್ ಮಲ್ತಂಡ ಅಕುಲು ಎಂಚಿನ ಪಂಡ ಒಂಜಿ ದೈವನೇ ಡೈರೆಕ್ಟ್ ಆದ ನಮ್ಮ ಒಂದು ಎಂಚಿನ ತೂಪ ನೇಮ ಕೋಲ ಪನ್ಪಿನೇ ಅವೇನಕ್ಕೆ ಅಂತಂದ ಮಾತ್ರ ಒಂಜಿ ಕೊಜಪಾವಲಿ ಬಂದು ಮಂಡಳಿತಿನಕ್ಲೆಗ್ ಇಂಚಲ ಒಂಜಿ ಮೂವಿ ಮಲ್ಪೋಲಿ ದೈವದ ಒಂಜಿ ಕಲೆನು ಇಂಚಲ ಒಂಜಿ ಜನಕ್ಲೆಗ್ ತೊಜಪಾವಲಿ ಪಂಡದು ಒಂಜಿ ವಿಭಿನ್ನ ರೀತಿಡು ಒಂಜಿ ತೊಜಪಾದೇರು ಅವೇ ರೀತಿ ನಟ್ಟು ರಡ್ಡು ವಿಷಯನು ನಮ್ಮ ತೆರೆಯೋನೊಲಿ ಒಂಜಿ ಎಂಜಿನ ಪಂಡ ಒಂಜಿ ದೈವದ ನಮಕ್ಕ ಆ ಒಂಜಿ ನಡೆಟ್ಟೆ ಉಂಟು ಚೆಂಡಲ್ನ ಕಂಡೋಲ್ನ ಒಟ್ಟಿಗೆ ದಂಟಂದ ಆಗ ದೈವ ತೂವಣ್ಣು ಪನ್ಪಿನ ಅಂಚೋಪನಾಗ ಈ ಒಂಜಿ ಮೂವಿ ಇಡುತ್ತಲ್ಲ ಆ ಎತ್ತೇ ಒಂಜಿ ಬುದ್ಧಿವಂತಿಕೆ ಬಲಸಂಡಲ ಆನ ಒಂಜಿ ಲಿಮಿಟ್ ಮುಗಿನಾಗ ದೈವ ಐಕ್ ಬೋಡಿತಿನ ವ್ಯವಸ್ಥೆ ಮಲ್ಪುನ ಆನ ವಿನಾಶ ಮಲ್ಪುನು ಅಂಚೆ ರೀತಿ ಒಂಜಿ ನಂಬಿಕೆ ಇಜ್ಜಂದಿನಾಗಿ ಒಬ್ಬೇ ರೀತಿದ ದೈವದ ಮಿತ್ತ ನಂಬಿಕೆ ಇಜ್ಜಂದಿನಾಗಿ ಆ ರೀತಿ ಆ ದೈವ ಒಂಜಿ ಸನ್ನಿವೇಶವನ್ನು ಕ್ರಿಯೇಟ್ ಮಲ್ಪುನು ಪನ್ಪಿನೇನು ಭಾರಿ ಒಂಜಿ ಪೊರ್ಲುಡು. ಈ ಒಂಜಿ ಸಿನಿಮಾಡು ಸುರು ಉಡ್ದು ಒಂಜಿ ಕಡೆ ಮುಟ್ಟಂದು ಪನೊಲಿ ಫ್ಯಾಮಿಲಿ ಸಮೇತವಾದ ಅವಲ ಒಂಜಿ ಸ್ಪೆಷಲಿ ಆದ ಒಂಜಿ ನಮ್ಮ ಪರ ಊರುಡು ಇಂಚಿನ ದುಬೈದ ಊರುಡು ಇಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತದು ಮಾತ ಫ್ಯಾಮಿಲಿ ಸಮೇತವಾದ ಒಂಜಿ ಕುಲ್ತು ಆ ಒಂಜಿ ದೈವದ ಒಂಜಿ ಕಾರ್ನಿಕೋನು ಒಂಜಿ ತೊಜಪಾಯಿನ ವ್ಯವಸ್ಥೆ ಮಲ್ತಿನ ಆ ರಕ್ಷಿತ್ ಗಾನಿಗ ಬೊಕ್ಕ ಟೀಮ್ಗೆ ಮಾತೆರ್ನ ಪರವಾದಲ ಧನ್ಯವಾದ. ಅಂಚನೆ ಎಂಕ್ಲಿಗೆ ಮಸ್ತ್ ನನ್ನ ಎಕ್ಸ್ಪೆಕ್ಟೇಷನ್ ಉಂಟು ದಯಪಂಡ ಇಂಚಿನ ಮೂವಿ ಬತ್ತಂಡ ಏತು ಖುಷಿ ಆಪುನು ಬಂಡ ಒಂಜಿ ತುಳುವೆರೆಗೆ ಬಂಡ ನಮ್ಮ ದೈವದ ಕಾರ್ಣಿಕ ಗೊತ್ತಾಪುನು ಆಂಡ ಬದಲಾದ ಇತ್ತದ ಬೆತೆ ಒಂಜಿ ಬೆತೆ ಮೂವಿ ನಾವು ಬರೋದಿಲ್ಲ ಅಕ್ಕುಲು ದೂರೋಡು ತೂತೇರಿ ನಮ್ಮನ್ನು ದೂರೋಡು ತೂದು ಅವೇನು ತೂದು ಸಿನಿಮಾ ಮಲ್ತಿದೆ ಅಂಡ ನಿಜವಾಯಿನ ಒಂಜಿ ತುಳುವೆ ಆನಿಲ್ಲಡಿತ್ತಿನ ದೈವ ದೇವಿಯರನ್ನು ಎಂಚ ಒಂಜಿ ಆರಾಧನೆ ಮಲ್ಪು ಐತ ಪವರ್ ಎಂಚಿನ ಬಂದು ಇಂಚಿನ ಮೂವಿಡ್ ಮಾತ್ರ ಸಾಧ್ಯ ತುಯ್ಯರ ಬಂದು ನನಾತ ನಿಕ್ಲನ ಎಕ್ಸ್ಪೆಕ್ಟೇಷನ್ ಉಂಡು ಎಂಕ್ಲೆಗೆ ಇಂಚಿನ ಮೂವಿ ನನಾತ್ ಬರಡು ಜೈ ತುಳುನಾಡು ಅಂಚೆ. ಸೊ ದುಬೈಡ್ ಫಸ್ಟ್ ಶೋ ಇನಿ ಫುಲ್ ಹೌಸ್ ಆಂಡ್ ಸಾಧಾರಣ 350 ಜನ ತೂಯರು ವಿದೌಟ್ ಒಂಜಿ ಮಲ್ಲ ಪ್ರಮೋಷನ್ ಮಲ್ಪಂದೆ ಗ್ರೇಟ್ ಥಿಂಗ್ ಓವೇ ಒಂಜಿ ಮೂವಿ ಇಂದು ಫಸ್ಟ್ ಟೈಮ್ ಒಂದು ಹೆಂಗೆ ತೋಜುಂಡು ಜನಕ್ಕೇ ಒಂಜಿ ಇಂಟ್ರೆಸ್ಟೆಡ್ ಆದ ಒಂಜಿ ಟಿಕೆಟ್ ಬೈ ಮಂದು ತೂಯಿನಿ ಒಂಜಿ ಮೂವಿ ಬರ್ರೆ ಕಾರಣಕರ್ತ ಆಯ್ನ ಗೌತಮ್ ಸರ್ ಬೊಕ್ಕ ಟೀಮ್ ವಿದೇಶ್ ಅಣ್ಣ ಬೊಕ್ಕ ರಜನೀಶ್ ಅಣ್ಣ ಬೊಕ್ಕ ಅನಿಲ್ ಬೊಕ್ಕ
ದೀಪಕ್ ಸೋಮಶೇಖರ್. ಸೊ ಮಸ್ತ್ ಖುಷಿ ಒಂದು ಎಡ್ಡೆ ಮೂವಿನ ಕೊನೆ ಅವು ಕಂಗ್ರಾಚುಲೇಷನ್ ಫುಲ್ ಹೌಸ್ ಆತಂಡೆ. ಸೊ ನನ್ನ ನೆಕ್ಸ್ಟ್ ಶೋ ಬರ ಉಂಡು ಮೂವಿದ ಬಗ್ಗೆ ಏರ್ ಪಂಡ ಮೂವಿದ ಬಗ್ಗೆ ಬರೋಡ ಜನಕ್ಲಿ ಮಾಡೋದು ಯಾಪಂಡ ಎಂಕಲ್ ಒಂಜಿ ಕಲಾವಿದ ಆಯ್ನ ಕ್ಲೇಪಲ್ ಅಕ್ಲ ಬೆಸ್ಟ್ ಆಫ್ ಬೆಸ್ಟ್ ಕೊರ್ರೆ ತೂಪೇರು. ಸೊ ಇನ್ನು ಪಿಕ್ಚರ್ದ ತೆರೆಗಿಂಚ ಬುರ್ನ ಬಣ್ಣದ ಎಂಡ್ ಆಫ್ ದ ಡೇ ಜನಕ್ಲೆ ಏನ್ ಪನೋಡು. ಸೊ ಇನಿ ಪಂಡೇರು ಟಿಕೆಟ್ ಇನಿ ಒಂಜಿ ಸೀಟ್ಲ ಓರಿ ಅಂದ ಆತ ಬುಕ್ ಆತನ ಇನಿ ಸೀಟ್. ಸೊ ಖಾಲಿ ಒಂಜಿ ಪೋಸ್ಟರ್ ಪಾಡ್ದೀನಿ ಮಾತ್ರ ನಮ್ಮ ಲಾಸ್ಟ್ ವೀಕ್. ಸೊ ಜನಕ್ಲ ಇನ್ ಅಕ್ಲಾದೆ ಎಂಕ್ಲಿ ಫೋನ್ ಮಾಡ್ತೀನಿ ಎಂಕ್ಲಿಗೆ ಎತ್ತೋ ಟಿಕೆಟ್ ಇನ್ನಿದೆ ಕೊರ್ರೆ ಆತಿದ್ದೆ ಪಂಡ ಸೀಟ್ ಇಚ್ಚಾಡು. ಸೊ ಅಂಚಾದ ಅಕ್ಲಿಗೆ ಬರ್ಪಿವರ ಅಡ್ಪಿರೋ ಶೋ ಬಿಡೋದಿಲ್ಲ. ಸೊ ಒಂದು ವೇ 22 ಇಪ್ಪರು 11 ಗಂಟೆಗೆ ಶೋ ಬುಕ್ ಆತನ ದಯಮಲ್ದ ಏರ್ಪುರ ತೂತಿಜಾರ ದುಬೈದ ತುಳುವೇರು ದಯಮಲ್ದ ಬತ್ತ ಪಿರೋರ್ ಆಶೀರ್ವಾದ ಮಲ್ಪಡ ಮಾತಿರಲ್ಲ ನಿಕ್ಲ ಕಲಕಲಿಂದ ನಂತಿ ಮಲ್ತದಲ್ಲ ದೇವೇಶ್ ಬಕ್ಕ ಶ್ರೀರೇಶ್ನ ಮುಖಾಂತರ ಕರಾವಳಿ ಕಸಿನ್ಸ್ನ ಮುಖಾಂತರ ದಯಮಲ್ದ ಮಾತೆಲ್ಲ ಬರೋದು ಅಂತ ಏನೋದಿಲ್ಲ. ಓಕೆ. ಸೊ 22 ಒಂದು ಶೋ ಅಂದುಂಡು ಗೈಸ್ ನೆನಪುದಿಲ್ಲ ಮಸ್ತ್ ಜನ ಟಿಕೆಟ್ ಇಜ್ಜಿನ ಬುಲ್ತೊಂದಿತ್ತೇರು. ಸೊ ಅಕ್ಲಿಗೆ ಒಂದು ಗುಡ್ ನ್ಯೂಸ್ ಇಂದು ಎಂಕ್ಲಿಗೆ ಗೊತ್ತಿತ್ತಿಜ್ಜಿ ಆ್ಯಕ್ಚುಲಿ ಬ್ರೇಕಿಂಗ್ ನ್ಯೂಸ್ ಮೂಲೆ ದಿಕ್ಕಿನ ಎಂಕ್ಲಿಗೆ. ಸೊ ನನ್ನ ಜೋಶ್ ಆದ ಟಿಕೆಟ್ ಬುಕ್ ಮಲ್ಪಲೆ ಒಂಜಿ ಹತ್ತು ರಡ್ಡು ಶೋ ಆಪಲ್ಲ ಕಾವಡು ಐದು ಜಾಸ್ತಿ ಇಲ್ಲ ಆವಡು ಎಂಕ್ಲು ಒಂಜಿ ಮೇನ್ ಪಂಡ ಈ ಸರ್ತಿ ಒಂಜಿ ಪ್ಲಾನ್ ಮಾಡ್ತ ಒಂದು ಹೌಸ್ಫುಲ್ ಆವಂದ ಕೂಡ ಅನೌನ್ಸ್ ಮಲ್ಪನ ಬೋರ್ಚಿ ಬೊಕ ರೆಕಾರ್ಡ್ ಒಂಜಿ ಪನಲ್ಲಿ ಫಾಸ್ಟೆಸ್ಟ್ ಹೌಸ್ಫುಲ್ ಆಯ್ನ ಒಂಜಿ ಮೂವಿ ಗ್ರೇಟ್ ವಿದೌಟ್ ಇಂಗ್ಲು ದಾಲ ಪ್ರಮೋಷನ್ ತುಲಿ ನಾರ್ಮಲ್ ಏಪಲ್ ಪ್ರಮೋಷನ್ ಸ್ಪಾನ್ಸರ್ ನಕ್ಲಿ ನಿಕಲ್ 10-20 ಟಿಕೆಟ್ ಲಾಂಚ್ ಅವ್ರು ದಾಲ ಲಾಂಚ್ ಇಜ್ಜಿ ಡೈರೆಕ್ಟ್ ಒಂಜಿ ರೆಸ್ಪೆಕ್ಟ್ ನಾ ಖಾಲಿ ಟ್ರೈಲರ್ ಬೊಕ ಊರುಡು ಕೆಲ ರಿವ್ಯೂ ಕೊರ್ನ ಇತ್ನೆಡ ಕೊರಂಜಿನಕಲ್ ರಿವ್ಯೂ ಕೊರ್ನ ಬೊಕ ಕೆಲವು ರೀತಿಯ ನೆಗೆಟಿವ್ ಪಾತ್ರ ಈ ಸತಿ ಪಾಸಿಟಿವ್ ಪಾತ್ರ ಈ ಫಿಲ್ಮದ ಬಗ್ಗೆ ಐಟು ಎಂಕ್ಲೆಲ್ಲ ಧೈರ್ಯ ಬರ್ತಾ ಅಂಚಿನ ಮೂವಿನ ಕನವಲಿ ಪಾಣ. ಸೊ ರಿಸಲ್ಟ್ ತಿಕ್ಕು ಖುಷಿ ಆಣಿನಿ ಎಂಕ್ಲೆಗ್ ಮೂವಿ ಕನಪಾರ ಒಂಜಿ ಖುಷಿ ಆಂಡ್ ದಯಪಂಡ ಟಿಕೆಟ್ ಎಂಕುಲು ಏಡಲ ದಾಲ ಒತ್ತಾಯ ಮಂತದ ಎಂಕುಲು ದಾಲ ದೆತ್ತೊಂದಿಜ ಬೊಕ್ಕ ಅಕಲ ಖುಷಿ ಪೂರೆಲ್ಲ ಬುಕ್ ಮಂದಿರು ಟಿಕೆಟ್ ಅಂಚ ಅದೊಂಜಿ ಖುಷಿ ಆಂಡ್ ಅಂಚ ಅದು ನೆಕ್ಸ್ಟ್ ವೀಕ್ 22 ಕೂಡ ಒಂಜಿ ಶೋ ಉಂಡು ಪೂರೆಲ್ಲ ಬಲೆ ಸಕ್ಸಸ್ ಮಂತ್ ಕೊರ್ಲೆ ಎಡ್ಡ ಮೂವಿ ಮೂಲು ಒಂಜಿ ಪೂರೆಗ್ಲ ಒಂಜಿ ಖುಷಿ ಆಪಿಲಕ್ಕ ಒಂಜಿ ಎಂಕುಲು ಮಸ್ತ್ ಟ್ರೈ ಮಂತೊಂದುಲ್ಲ ಅಂಚ ಅದು ನನ್ನೆಲ್ಲ ಬೇತೆ ಬೇತೆ ಎಡ್ಡೆ ಮೂವಿ ಕನಪವನಿಡುಲ್ಲ ನೆಕ್ಸ್ಟ್ ಏಪ್ರಿಲ್ ಕಜ್ಜ ಮೂವಿ ಬರೋನುಂಡು ಐಕ್ಲ ಇಂಚೆನೆ ಮಸ್ತ್ ಸಪೋರ್ಟ್ ಮಾಡ್ಪ್ಲೇ ಬಂದು ಕೇಳೋದಿಲ್ಲ. ಜೈ ಕಟ್ಟೆಮಾರ್ ಮೂವಿ ಚೆನ್ನಾಗಿತ್ತು, ನಂಗೆ ಇಷ್ಟ ಆಯಿತು. ದೇವರ ಬಗ್ಗೆ ಎಲ್ಲ ನಂಗೆ ಇಷ್ಟ ಆಯಿತು. ದೇವರನ್ನ ನಂಬ್ಕೊಳ್ಬೇಕು. ಎಸ್ ಮೂವಿ ಇಸ್ ನೈಸ್. ವಾಟ್ ಯು ಲೈಕ್ ಇದು ಜೈ ಕಟ್ಟೆಮಾರ್. ಎಂಕ್ಲು ಕಟ್ಟೆ ಮಾರ್ತು ಎಂಕ್ಲು ವೆಯ್ಟ್ ಮಂತೊಂದಿತ್ತ ಮೂಲ ಈತವೆಗೆ ಬರ್ಪುಂಡು ನೆನ್ನಿದ್ದಿ ದಯವಂಡ ಊರುಡುವ ರಿಲೀಸ್ ಆಂಡ ಬೊಕ್ಕ ಇಡೆಗೆ ಬರೋಂಥ ಟೈಮ್ ಆಗೋಂಡು ಬಟ್ ಹ್ಯಾಟ್ಸ್ ಆಫ್ ನಮ್ಮ ಗೌತಮ್ ಬಂಗೇರ ಬೊಕ್ಕ ಟೀಮ್ ಈತ ಬೇಗ ಬೈದಂಡು ಮೂವಿ ಬೊಕ್ಕ ಎಂಕ್ಲನ ಎಕ್ಸ್ಪೆಕ್ಟೇಷನ್ ಎಂಚೈತನ ಅಂಚೆ ಐಡ್ದು ಒಂಜಿ ಲೆವೆಲ್ ಮಿತ್ತೆ ಐತನ ಮೂವಿ ಪಂಡ ದೈವದ ಬಗ್ಗೆ ನಮ್ಮ ಒಂಜಿ ಜೋಕ್ಲೆಗೆ ಆವಡು ನನ್ನ ದುಂಬುದ ಜನ್ರೇಷನ್ಗೆ ಆವಡು ಗೊತ್ತಾಯಿರಬಾರ್ದು ಮಂತಿನ ಮೂವಿ ಆಲ್ಮೋಸ್ಟ್ ಪೂರಕ್ಲು ಬೆತ್ತಿ ಬೆತ್ತಿ ರಿವ್ಯೂ ಕೊರಿಯರ್ ಯಾನು ರಿಪೀಟ್ ಮಲ್ಪೋಜಿ ಅವು ಎನ್ನ ಒಂಜಿ ಇಂದು ಪಂಡ ಬರ್ಪನಿ ಪಂಡ ಆಡಿಯನ್ಸ್ಗೆ ಒಂಜಿ ಗ್ಯಾರಂಟಿ ಕೊರ್ಪೆ ಸ್ಟೆಪ್ ಬೈ ಸ್ಟೆಪ್ ಒಂಜಿ ಟ್ವಿಸ್ಟ್ ಉಂಡು ಮೂವಿ ಲಾಸ್ಟ್ ಮುಟ್ಟ ನಿಕ್ಲಿನ ಪತ್ತದು ಅಂತ ಉಂಡು ದಾದ ಒಂದು ಉಂಡು ಒಂಜಿ ಲಾಸ್ಟ್ ಮುಟ್ಟಲ್ಲ ಇರಿಗೆ ಒಂಜಿ ಎಕ್ಸೈಟ್ಮೆಂಟ್ ಉಪ್ಪುಂಡು. ಸೊ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಈ ಕೋಲ ಒಡ್ಡ ದೈವ ಒಂಜಿ ದೈವಾರಾಧನೆದ ಬಗ್ಗೆ ತೋಜ್ ಪಾವಂದೆ ಒಂಜಿ ಆ ಸ್ಟೋರಿನ ಒಂಜಿ ಬಿಲ್ಡ್ ಮಂತದ್ದು ಬೊಕ್ಕ ಆ ಸ್ಕ್ರಿಪ್ಟ್ ಎಂಚಿತ್ರ ಬಂಡ ಅವು ತೂಂಡೈರೆಗ್ ಆ ಶಕ್ತಿ ದೈವದ ಒಂದು ಶಕ್ತಿನ ಬೊಕ್ಕ ನಮ್ಮನ್ನ ಎಂಚ ಕಾಪೇರು ಪಂಡದ ಒಂಜಿ ತೋಜ್ಪಾದೇರು ಕೆಲವು ಜೋಕುಲ್ಲ ಎಡ್ಡೆ ರಿವ್ಯೂ ಕೂರ ಅಕ್ಲಿಗೆ ಅರ್ಥ ಅಂಡು ನಂಗೆ ಮಸ್ತ್ ಖುಷಿ ಆಂಡ್. ಸೊ ಆ್ಯಕ್ಟಿಂಗ್ ವಾಯ್ಸ್ ತೊಗೊಂಡಂತೂ ನೆಕ್ಸ್ಟ್ ಲೆವೆಲ್. ಸ್ವರಾಜ್ ಶೆಟ್ಟಿ ಅಂತೂ ಪನ್ಪುನಿ ಬರ್ಚಿ ಬೊಕ್ಕ ಲಂಚು ಲಾಲ್ ಸರ್ ಆರು ಒಂಜಿ ಆ್ಯಕ್ಟಿಂಗ್ ಬರ್ತದೆ ಒಂಜಿ ಸಿಂಪಲ್ ಅದು ನೀವು ಕೂಲಾದ ಆ್ಯಕ್ಟ್ ಮಾಡ್ತಾರೆ ಗೊತ್ತೇ ಇಜ್ಜಿ ಒಂಜಿ ಯಾರು ಹೊಸತ ಅದು ಮಂತೊಂದು ಮಸ್ತ್ ಖುಷಿ ಬೊಕ್ಕ JP ತುಮನಾಡು ನೆಕ್ಸ್ಟ್ 6-8 ಟ್ಯಾಲೆಂಟ್ ನಮಗೆ ದುಂಬೆ ಗೊತ್ತು ಸ್ಟೇಜ್ ಆರ್ಟಿಸ್ಟ್ ಆರು ಬಟ್ ಇತ್ತೆ ಅಂತೂ ಆರು ಪ್ರತಿಯೊಂದು ಕಡೆ ಮಸ್ತ್ ಪುದರ್ ಮಂತಂದ್ರೆ ಎಂಕ ಮಸ್ತ್ ಖುಷಿ ಅವನು ದಾಯಗೊಂಡು ಎಂಕಲ್ನ ಊರುದಾರು. ಸೊ ಓವರ್ ಆಲ್ ಕಟ್ಟೆಮಾರ್ ಸೂಪರ್ ಡೂಪರ್ ಮೂವಿ ನೆಕ್ಸ್ಟ್ ವೀಕ್ ಕೂಡ ರಿಲೀಸ್ ಅವನು ಐನಾತ್ ಜನಕ್ಕಳು ಬತ್ತು ಸಪೋರ್ಟ್ ಮಲ್ಪೊಡು ಪಂಡಕ್ಕೆ ಏನೊಂದಿಲ್ಲ ಮಸ್ತ್ ಖುಷಿ ಅಂಡ್ ಈ ಮೂವಿ ತೋದು ಒಂಜಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ಚೇಂಜಸ್ ಬರೋದು ಪಂಡಾಗ ಒಂಜಿ ಮಸ್ತ್ ಖುಷಿ ಆಪುಂಡು. ಕಾಮಿಡಿ ಅಂದ್ರೆ ಮಸ್ತ್ ಮೂವೀಸ್ ಕಾಮಿಡಿಗೆ ಫೋಕಸ್ ಆದುಕೊಂಡು. ಸೊ ಇಂದಟ್ಟು ಒಂಜಿ ದೇವರನ ಬಗ್ಗೆ ನಮ್ಮ ತುಳುನಾಡದ ದೈವದ ಬಗ್ಗೆ ಒಂಜಿ ಕ್ಲಿಯರ್ ಆದ ತೋಚ್ಪಾದಾರೆ ನಮ್ಮ ಇತ್ತುಪ್ಪನ ಜೋಕ್ಲೆಗೆ ಇಂದು ಮೂವಿ ತೂಡೆ ಆ್ಯಕ್ಚುಲಿ ದಾದ ದೈವದ ಪವರ್ ದಾದಪ್ಪುಂಡು ಒಂದು ಎಡ್ಡೆ ಒಂಜಿ ಮೆಸೇಜ್ ಕೊಡ್ತಾರೆ. ಬೊಕ್ಕ ನಮ್ಮ ಲಂಚು ಲಾಲ್ ಸರ್ನ ಸ್ಕ್ರೀನ್ ಪ್ಲೇ ಎಡ್ಡೆ ಇತ್ತಂಡು ಆರೆಗೆ ಇತ್ತು ಯಾನ ಮೂವಿ ತೂತಿಜಿ ಇತ್ತು ಆರೆಗೆ ಒಂಜಿ ಉಪ್ಪು ಆ್ಯಕ್ಟಿಂಗ್ ರೋಲ್ ಉಪ್ಪುನ ಇಂದಟ್ಟು ಖುಷಿ ಅಂಡು. ಬೊಕ್ಕ ಸ್ವರಾಜ್
ಮತ್ತು ಬೊಕ್ಕ ಮಾತೆರ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಆಗ್ತದೆ ಓಕೆ ನಮ್ಮ ಇದು ಗಂಧದ ಬಣ್ಣಗ ನಮ್ಮ ಮಾಡದ ಒಂದು ನೆನಪಾಪುಂಡು ಏರೆ ಗೊತ್ತಿ ನಮ್ಮ ಮಂಜೇಶ್ವರ ಮಾಡ ಟೆಂಪಲ್ ಒಂದು ಉದ್ಯಾವರ ಮಾಡ ಸೊ ಅವಲ್ಲ ಇಂಚೆ ಗಂಧದ ಪ್ರಸಾದ ಕೊರ್ಪೇರಿ ಸೊ ಏರ್ ಮತ್ತು ಉದ್ಯಾವರ ಜಾತ್ರೆ ಬೈದೇರು ಮೇಟ್ ಆಪುಂಡು ಅವಲ್ಲ ಗಂಧದ ಪ್ರಸಾದ ಕೊರ್ಪೇರಿ ಸೊ ಸೇಮ್ ಕಾನ್ಸೆಪ್ಟ್ ಹೆಂಗೆ ಅವು ನೆನಪಾಪುಂಡು ಸೊ ಅಲ್ಪದನೆ ಇಂದು ಪವರ್ ಇಂದಿನೆ ಗಂಧ ಕೊರ್ಪುರ ಒಂಜಿ ಐತ ಒಂಜಿ ಸ್ಟೋರಿಲ ನಮಗೆ ಲಿಂಕ್ ಆಪುಂಡು ಅವು ಉಲ್ಲ ಖುಷಿ ಅಂಡೆ ಹೆಂಗೆ ಅವು ಒಂಜಿ ತೂದು ನಮ್ಮ ಊರ್ದ ನೆನಪ ಅಂಡೆ ಸೊ ಓವರ್ ಆಲ್ ಟೀಮ್ ಒಂಜಿ ಹೊಸ ಟೀಮ್ ಸೊ ಆಲ್ ದಿ ಬೆಸ್ಟ್ ಇಂಚನೆ ಮೂವಿ ಪರಡು ತುಳುಟು ಸೊ ಖುಷಿ ಅಂಡ್ ಮಸ್ತ್ ಜೈ ಕಟ್ಟೆಮಾರ್ ಜೈ ಕಟ್ಟೆಮಾರ್.